ತಲಿಪಾಲೆ ಪಂಚಿ ನಿಲ್ಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ let me tell ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್. ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗು ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ. ತೆಲಿಪೋಡು ಪಂದ್ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲೆ ತಲಿಪಾಲೆ ತುಯರಿಯೇ. ಅಜ್ಜಿ ಕ್ಲೈಮ್ಯಾಕ್ಸ್ what? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಂಡಿ. ಬಲೆ ತಲಿಪಾಲೆ ಬಲೆ ತಲಿಪಾಲೆ ಮರ್ಯಾದೆ ಓನ್ಲಿ. ಬಲೆ ತಲಿಪಾಲೆ. What comedy. Kane properties ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ರಡ್ಡನೆ ಎಸಲ್ದ ಮೂಜನೆ ಸುತ್ತದ ಪಂತಗು ಕುಡರ ನಿಕಲೆ ಮಾತಿರಲ್ಲ ಮೋಕೆದ ಉಡಾಲ್ಡಿ ಎದುಕೊಂದಲೆ ಬಂದಲೆ ಸುಮಾರು ಜನ ಬಂಡೇರು ಪೋಯಿನ ಸತ್ಯದ ಲೆಕ್ಕ ಬಲಿ ತೆಲಿಪಾಲೆ ಈ ಸರಿ ಆ ಒಂದು ಜೀವ ಚೂರು ಕಮ್ಮಿ ಉಂಡೊಂದು ಪನ್ಪಿನೆಟ್ಲ ಸತ್ಯ ಉಂಡು. ದಯಪಂಡ ವಿಜಯನಾಥ ವಿಠಲ್ ಚಟ್ರಂಚನೆ ನಮ್ಮ ಟಿವಿದ ಉದ್ದೇಶದಾದ ದಿಟ್ಟಿದಾದ ಪಂಡ ತುಳುನಾಡು ಸುಮಾರು ಜನ ಕುಸಾಲ್ದ ಕಲಾವಿದರು ಅಕಲೆ ಕೊಂಚ ಮಲ್ಲ ವೇದಿಕೆ ಕೊರಡು, ಆ ವೇದಿಕೆ ಕೊರಡು ಈ ಸರಿ ಎಡ್ಡೆ ಮಲ್ತ ಜರುಂದಂಡಲ ದುಂಬಾಗ್ ಬರ್ಪಿ ಕಾಲೋಡಂಡಲ ಒಂಜಾತ್ ತಯಾರು ಮಲ್ತೊಂದು ಎಡ್ಡೆ ರೀತಿಯ ಪ್ರದರ್ಶನ ಕೊರ್ಪೇರು ಪನ್ಪಿನ ವಿಶ್ವಾಸೋಡು ಅಗಲೆ ಮಾತೆರ್ಗಲ ಅವಕಾಶ ಕೊಡ್ತಾ ಇತ್ತ ರಡ್ಡು ಸುತ್ತದ ಪಂತಲು ಮುಗಿದ್ರೆ ಮೂಜನೆ ಸುತ್ತು ಪಂಡ ಎಡ್ಡೆ ಚಾತುರ್ಪುದಕುಲು ಮಾತ್ರ ಕಲಟು ಬರೆದರು. ಇತ್ತೆ ಅಂಚಿತಿನ ಕುಡಂಜಿ ಕೂಟ ನಿಕಲ ದುಂಬದಿ ಕಡೆ ಬರ್ರ ಉಂಡು. ಕೆಂಚನ ಕೆರೆ ಕುಸಾಲ್ ಮೊಕುಲ್ದಾದ ಬನ್ನೊಂದುಲೇರು ಪಂಡ ಆಣು ಪೊಣ್ಣು ಪೊದು ಚಾಟೆ ಮಲ್ಪನ ಪೊರ್ತುಡು ಎಂಚ ಮಾತ ಕುಸಾಲ್ ಬರು ಆಣ್ ತುಪಿನಿ ಪೊಣ್ಣು ತುಪಿನಿ ಒಂದು ದುಂಬುಡು ದಿಂಚಿ ನಡತೊಂದು ಬೈದಿನ ಒಂಜಿ ಕಟ್ಟು ಇನಿಕ್ ಒಂಜಾತಿ ಎಚ್ವಾಸಲಾಡು ಆಂಡಲ ಏತೆ ಎಚ್ವಾಸ ತಿನ್ನಲ್ಲ ಕುಸಲ್ಲ ಎಂಚ ಬರ್ಪುಡು ಪನ್ಪಿನ ನಿತ್ಯ ನಮ್ಮ ದುಂಬದಿ ಕಡೆ ಇವರೆಲ್ಲರೂ ಕೆಂಚನ ಕೆರೆ ಕುಸಾಲ್ ಅಕಲೆಲ್ಲ ಒಂಜಿ ಮಲ್ಲ ತಾಟಿ ಹಿಡಿದು ಈ ವೇದಿಕೆಗೆ ಎದುರು. ಪಟ್ನದ ಪ್ರಾಯ ಬೈದ್ರಂಜಿ ಪೊಣ್ಣು ಮಗಳು ಜಿಲ್ಲಾಡುಲ್ಲೊಂದು ಬಂದಾಂಡ ಐತಾತ್ ಮಲ್ಲ ತರಬೆಚ್ಚ ಒಂಜಿ ಅಪ್ಪೆ ಮಗಿಜ್ಜಪ್ಪ ಜೆತ್ತನ ನಿದ್ರೆ ಬರ್ರೆಜ್ಜಿ ಪೋಯಿನೇಟೆ ಬತ್ತನೇಟೆ ಮಗಲ ತಾನಿ ಪೊದು ಜಂದಿಗೆ ಅಂಡ್ರೆಜ್ಜಿ ಅಂಚನೆ ಎನ್ನ ಮಗಳಿಗೆ ಆಲೆ 12 ವರ್ಷ ಪ್ರಾಯನಾಗ ಸುರು ಮಲ್ದೆ ಪೊದು ನಾಡ್ರೆ ವರ್ಷ 32 ಮಾಂಡಲ ಇದಂಟಲ ಒಲ್ಪಲೊಂದು ಸರಿ ಕಟ್ಟದಂಜಿ ಪೊದು ಸಟ್ಟಾಯ್ನೆ ಅಂಚೆ ಅಂದ ಮಂದಂಗ ಮಣಿ ಬಂದ ಕುಲ್ಲರೆ ಆಪುಂಡ ನಮ್ಮ ಪ್ರಯತ್ನ ನಮ್ಮ ಮಲ್ಪೊಂದೆ ಪೊಡ್ದೆ ಆ ಪೊಣ್ಣನೊಂಜಿ ಕೆಲವೊಂಜಿ ಮಾ ಒಂಜಿ ಆನ ಪಾಟಿ ತಗುಲು ಕೊಲೆ ತೆತ್ತಿನ ಉಂಡು ಮೇರೆ ಅವನ್ ನಂಗೆ ಎಣ್ಣುನಾಗ ಕಣ್ಣ ನೀರು ಬರ್ಪುಂಡಿರ ಗಂಟಲ್ಲಿ ಎರೆಗ್ಲ ಒಂಜಿ ಒಂಜಿ ಪೊಣ್ಣ ಜನ್ಮ ಭಾರಿ ಒಂಜಿ ನರಕಂದ ಆಪುವರ ಎಣ್ಣುನಾಗ ಐಕೆ ಅವನು ಕೋಡೆ ಸೀದಾ ಬಯ್ಯಾಡು ನಮ್ಮ ಐತಪ್ಪಣ್ಣನ ಬ್ರೋಕರ್ ಐತಪ್ಪಣ್ಣ ಆಫೀಸ್ ಪೋಯ ಅವ್ಳು ಪೋದು ಬಂಡೆ ಒಂಜಿ ಎಂಚಾಣಲ ಮಲ್ತ ಐತಪ್ಪಣ್ಣ ಒಂಜಿ ಒಂಜಿ ಅನ್ನ ಮಗಲೆ ಒಂಜಿ ಒಲ್ಪಾಣಲಿ ಪೋದು ಮಲ್ತು ಕೊರ್ಲಿ ಐತಪ್ಪಣ್ಣ ಒಂಜಿ ಆನ ಆನ ಅಂಡಯವ್ ಆ ಒಂಜಿ ಉಸುಲು ಒಂಜಿ ಬಗೆ ಇತ್ತಂಡಯವ್ ಆನ ಅಂಡಯವ್ ಅಂಚಿನಲ ಯಾವ ಪೊಟ್ಟ ಒಂಜಿ ಪೋದು ಮಲ್ತು ಕೊರ್ಲಿ ಅಂತ ಬಂತೆ ಐಕ್ ಒಂಜಿ ಭರವಸೆ ಎಲ್ಲ ಕೊಡ್ತಾರೆ ಆಶ್ವಾಸನೆ ಎಲ್ಲ ಕೊಡ್ತೀರಿ ಎಂಚಾಂಡಲ ಮಲ್ತದ್ದು ಒಂಜಿ ಪೋದು ಮಲ್ಪು ಕಂದು ಚ ಕೋಡೆ ಬಯ್ಯಾಡು ಫೋನ್ ಬತ್ತುಂಡು ಎಲ್ಲ ಕಾಂಡೆ ಒಂಜಿ ಪಾರ್ಟಿ ಬರ್ಪುಡು ಮೇರೆ ಅವೇನು ಸರಿ ಕಟ್ಟದ ಸುಧಾರ್ಥ ಕಾಡಪುಡ್ಲೆ ಅಂಚತ್ತ ಅವೇನ್ ಕಾಪುನು ಆ ಆ ದೇವರನ್ನ ದಯಟು ಒಂದೊಂಜಿ ಆಣಲ ಒಂಜಿ ಪೋದು ಒಂಜಿ ಎಡ್ಡೆ ಅದೇನ ಒಂಜಿ ಮಗಲ್ನ ಒಂಜಿ ಕಣ್ಣೀರು ವರೆ ಸಾಧ್ಯ ಆ ದೇವರ ಆತೇ ನಟ್ಟು ದೇವರಡ ಸ್ವಾಮಿ ನಾಯಕರು ಎಪ್ಪುಡು ಪಾರ್ಟಿ ಬತ್ತೇರ ಅಂದಲ್ಲ ಬತ್ತೇರ. ಲಕ್ಕ ನಟ್ಟು ನಾಯ ಮಂಡ ಸಮಾಜ ಅನಿಕೆ ಮೂಗು ಮುಟ್ಟ ಹುಲ್ಲೆಗಾಣಿನ ಬರೋದು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಆರಂಭ ತಯಾರಾವಂದಿಲ್ಲ ಹುಲ್ಲೆಗಾಣಿನ ಬತ್ತ ಮಾಲೊಂದು ಮಾಲದಿ ಪಾರವಾಯ್ತತ್ತ ಪಾಯ ಉಲ್ತಿರ್ದು ಇಡೋ ನೀನು ಪಾರ್ಟಿ ಬೇತ ಬರಲ್ಲ ಪೋಯ್ತ ಕೂಡ್ಲೆ ಪೋಡು ಒಂಜಿ ಅರ್ಧ ಗಂಟೆ ಬೊಕ್ಕ ಬಲ ಪೋಡು 100 ರೂಪಾಯಿ ಕೊರಪೆ ಅನ್ನೋರ ಪೋ ಮಾರೆ ಮುಲ್ತಿ ಏ ನಮ್ಮ ನಟ್ಟುನೆ ಅತ್ತೆ ಪೊನ್ನು ತುವರ ವೇದಿನಿ. ಏ ಜಾ ಪೊನ್ನು ತುವರ ವೇದಿನಿ. ಆಯ್ತಾ ಪನ್ನೆ ಕಡ ಕೊಡ್ತೀನಿ. ಇದನ್ನೇ ಕಡ ಬಿಡ್ದು ಆಯ್ತಾ ಪನ್ನೆ ಆನು ಬಜಿ ಪರ ಬ್ಯಾಂಡಿ ಮಲ್ಲತ್ತು ನಮ್ಮೊಂಜಿ ಕನ್ಯಾಸರ ಬಿಡ್ಪಾಗ ನಮ್ಮ ಅಣ್ಣ ಒಂದು ಪಂಡಿಲಕ್ಕ ಈರೊಂಜಿ ಕಾಂಡೆನೆ ಈತ ಬೇಗನೆ ಒಂಜಿ ಪರೊಂದು ಬತ್ತಿನ ಮೇರೆ ಎಂಚ ಈತ ಬೇಗನೆ. ಐಕೆ ಸುರುಕು ಬರ್ನ ಸುರಪಾನ, ನಡುಟು ಬರ್ನ ಮದ್ಯಪಾನ, ಬೊಕ್ಕ ಬಯ್ಯ ಮುಟ್ಟ ಬರ್ನ ಕೋಡಪಾನ ಆತ ಸಸರ ಮಲ್ಪುರ ಚಾವ. ಅಂಚತ್ತಣ್ಣ ಒಂಜಿ ಗಾಯಗಾತ್ರ ಪರ್ಪರಣ್ಣ ಪರ್ರೆ ಬಲ್ಲಿ ಇನಿಯಾಂಡಲ ಒಂಜಿ ಪರ್ರೆ ಬಲ್ಲಿತ್ತನತ್ತೆ. ಎಂಚ? ಪರ್ರೆ ಬಲ್ಲಿತ್ತು. ಪರ್ರೆರ ಬಲ್ಲಿ ಬೊಕ್ಕವಿನ ಅಗ್ಗೆರಾಪುಣ ಅಂಚ ಪರ್ಪಿನಂಗಲು ಪರ್ಪಿನ ಗಣಾತ ಸಸರ ಮಲ್ಪರ ಬಲ್ಲಿ ಅವ್ವ. ಅಂಚತ್ ಇನ್ನೊಂಜಿ ಪೊದುದುವರ ಬೈದ ಒಂಜಿ ಮದುಮೈ ಈರು ಈರೆ ಪರಿಯರ್ನಾಂಡ ಎಂಕಲೆ ಮತ್ತೆ ಏತ್ ಬೇಜಾರಾಪುಜಿ ಬಲ್ಲೆಗೆ. ಏರು ಮದುಮೈ? ಈರತ್ತ. ನಮ್ಮ ಮದುಮೆ ಅತ್ತೆ ಎನ್ನ ಮಗೆ ಮದುಮೆ. ಮಗೆ ಮದುಮೈನಾ ಅಮ್ಮೆ ನಿಂಚಪ್ಪ ನನ್ನ ಮಗೆ ಇಂಚೊಲ್ಲೆ ಒಲ್ಲೆ ಮಗೆ ಒಲ್ಲೆ. ಅಲ್ಲ ಓಲೊಂದು ನಾಟಕ ಒಬ್ಬುಂತುಲ. ಓ ನಮ್ಮ ಪುಣ್ಯಾತ್ಮ ಅವು ಕೋಡೆ ಕಿನ್ನಿದಿತ್ತಿನ ನಾಯಿ ಮಾರೆ ನನ್ನ ಓಲ ಕಿನ್ನಿಕೊಂಡ್ರೆ ಬೈದಿಂದ ಅಗ್ಗಿ ಮಾರೆ ಲೆಪ್ಪುಲೇ ಲೆಪ್ಪುಲೆ. ಓ ಗಿರಿಯೇ ಬಲಂಬ. ಗತ್ತೇರ್ ಸಾನ ದೇವತ್ತೆ ಲೆಕ್ಕ. ನಮಸ್ಕಾರ. ನಮಸ್ಕಾರ. ಒಂದು ಅಣ್ಣನ ಪುದಾರ ಎಂಚಾಗ? ಗಿರಿರಾಜೆ ಗಿರಿರಾಜೆ. ನೆಕ್ ಟೈಸ್ ಆನಂದಲ ದೀತೋಲಿ. ಅಂಚತ್ತಿ ಗಿರಿ ಗಿರಿರಾಜೆ ಗಿರಿರಾಜೆ ಅತ್. ಗಿರಿರಾಜೆ. ಅಣ್ಣ ಎಂಚ ಬತ್ತಾರೆ? ಎಂಚ ಬತ್ತಾರೆ? ಸೋಡ ಸೋಡೋಡು. ಓಡೋಡು. ಸೋಡ ಸೋಡ ಕಾರಿಯೇ. ಅವು ಸೋಡಾ ಅತ್ತ ಪುಣ್ಯಾತ್ಮ. ಸ್ಕೋಡಾ ಸ್ಕೋಡಾ. ಬಾರಿ ರೇಟ್ the ಕಾರಿ. ಅವು ನಮ್ಮನೆವಾ? ಕಾರ್ ನಮ್ಮನೆ ನಾಂದು. ಬಾಡಿಗೆ ಬಾಡಿಗೆ ಸೈತ್ ಬಾಡಿ. ಒಂದು ಬಕ್ಕ ಬಣ್ಣ ಮತ ದಾಲ ಮತ ತಾದಿಗೆ ಮತ ದಾಲ ತೊಂದರೆ ಬತ್ತು ಜತ್ತ. ಚಂದ್ರಜಿ ಚಂದ್ರಜಿ ಕರೆಕ್ಟ್ ಬರ್ತಾರತ್ತ. ಕರೆಕ್ಟ್ ಅತ್ತೆ. ಒಂದು ಅಣ್ಣ ಅಂಚಂಡ ಇತ್ತ ನಮ್ಮ ಪೊಣ್ಣು ತುಪ್ಪಿನ ಕಾರ್ಯಕ್ರಮ ಮಲ್ಪುಗತ್ತಿ. ಐಕೆ ಬೈದಿನತೆ ಪೊಣ್ಣು ದೂರ ಬೈದಿನಿ. ಈ ಜನ ಪೆದಂ ಪಾತ್ರ ಪೊಣ್ಣು ದೂರ ಬೈದಿನತೆ. ಓಂಡು ಪೊಣ್ಣು ಉಂಡು. ಪೊಣ್ಣು ಉಂಡು ಅಂಚೆ ಉಂಟ್ಲೆ. ಆಲು ಉಲ ಇಲ್ಲೋ ಲೆಪ್ಪು. ಲೆಪ್ಪಿ ಲೆಪ್ಪಿ. ಬಾಲ ಚಿಂಟೋ ಬಾಲ ಚಿಂಟೋ ಪಿಂಟು ಎಂಚ ಪಿಂಟುಂಡ ಪಿಂಟು ಪಿಂಟತ್ತಿ ಚಿಂಟು ಪುಣ್ಯಾತ್ಮ ಚಿಂಟು ಅಣ್ಣ ಮಗಲ್ಲ ಪುದಾರು ಚಿಂಟ ಪಿಂಟುಗೆ ಪುಲ್ಯ ಕಾಂಡಿನಿ ಎಂಗಲ ಯಾನಕ್ಕೆ ಹಿಂಗೆ ವಿಷಯ ಪಿಂಟು ಮೇರ್ನ ಮತ್ತೆ ಪುದಾರ್ ಕೇಂದ್ರ ಮರ್ಯಾದೆ ಹೋಗು ಮಾರ್ರೆ. ಬಾಲ ಚಿಂಟು ಬಿನ್ನೇರು ಬಾಯ್ತಾರಮ್ಮ ಬಾಜಲ್ ಬತ್ತನ್ ಬಲ. ಅಪ್ಪ ಓ ಅಪ್ಪ ಒಂದು ಪೊಣ್ಣಂತು ನಗೆ ಎಂಕ್ ಪೊಣ್ಣು ಬೂತ ಅಂತೂ ಇಲ್ಲ ಕಾಪುನ್ ಮಾರ್ರೆ. ಅಪ್ಪ ಮಲ್ಲಿಗೆ ಮುಲ್ಪೋಟು ಬೈದನು ಮಾರ್ರೆ. ಬಾಲೆ ಬಾಲೆ ಒಂದು ಒಂದು ಶ್ರೀಗಂಧದ ಗೊಂಬೆನ ಒಂದು ಕುಕ್ಕುನ ಮರ ತಗೊಂಡೆ. ಅಂದ್ ಪೊಂಜೋಗ್ಲೆ ಮಕ್ಕಳ ಮಲ್ಪರೆ ಬಲ್ಲಿ ಗಿರಿದಾರ. ಬಾಜಲ್ ಕೊರ್ಲೆ ಬಾಜಲ್ ಕೊರ್ಲೆ ಬಾಜಲ್ ಕೊರ್ಲಮ್ಮ ಬಾಜಲ್ ಕೊರ್. ಈ ಕೊರು ಈ ಕೊರು ಅಣ್ಣ. ಆ ಫುಟ್ಬಾಲ್ ಕೆಸರು ಹೋಯ್ತು ಒಂದುಂಟು ಬಂದ ಅಲ್ಪ್ಲೆ ಬಂದ. ಫುಟ್ಬಾಲ್ ಕೆಸರು ಹೋಯ್ತು ಒಂದುಂಟು. ಕೆಸರು ಹೋಯ್ತು ಎನ್ನ ಫುಟ್ಬಾಲ್ ಅತ್ತ ಇರ್ನ ಇರದೆ ಮಂಡೆ ವೆಚ್ಚ ಪಂಪಾಲ ಪುನತ್ತ ಅಂದೆ ಯಾರು. ಬುಡೆ ತಕ್ಕೋ ಮಾರ ಅವಾರೇ ಕೊರು ಅಪೆದಾರೆ ಅಪೆದಾರೆ ಕೊರು. ಅಣ್ಣ extra glass minute ಇಕ್ಕ ಹೇಗೆ ಒಂತ ಪಾರ್ಸೆಲ್ ಉಂಟು. ಮೂಲು ಪರಿಯಟ್ಟ ಜಾಗ್ರತೆ ಬೊಕ್ಕ ಇಲ್ಲಬಹುದು ಹೂರಾವು ಮರ್ಯಾದೆ. ಅಣ್ಣ ಒಲ್ತು ಮಾರ ಮರವು ಮೀರ್ದು ಬೈದಾರು ಮಾರ. ಮರವು ಮೀರ್ದತ್ತು ಕೆಂಚನಕೆರೆ ಎಡ್ದು ಬೈದಿನಿ ಮರದು ಉಪ್ಪಾಡ್ದಿಕ್ಕ ಎಂಜಿನ ಉಪ್ಪಾಡು ಒಂದು ತಿಂದ್ರದಲ್ಲ ಅಜ್ಜಿ. ತಿಂದ್ರಿಯಾ? ಏ ಮಗಳೇ ತಿಂಡಿತ್ತಲ್ಲ ಎಲ್ಲಿ ಹೋಯ್ತಾ? ಯಾನ್ ಪೂರ ತಿಂದೆ. ಒಂದು ಏನಾರ್ದು ಕಡೆ ಅಂತೀರ ಮಲ್ಲೆಜ್ಜಣ್ಣ ಬೇಜಾರಜ್ಜಿ ನಂಗೊಂಜಿ ರದ್ದು ಗಾಡಿ ಉಪ್ಪಾಡುತ್ತಿಲ್ಲ ಸುಧಾರ್ಬ. ಯಾನು ಮಾರ್ರೆ ಪೊನ್ನು ತೂವರೆ ಫೋರ್ ಅಂಟು ಮಾರ್ರೆ ಕೋಡೆ ತಿಂಚಿ ಬಂಜಿಗೆ ದಾಲ ತಿಂತಿಜಿ ಮಾರ್ರೆ. ಒಂಜಿ ತಿಂಡ್ರೆ ಕೊರ್ರೆ ಆಪುಜಿ ರೇ ಅಂದೆ ತಿಂಡ್ರೆ ಕೊರ್ರೆ ಆಪುಜ. ಎಂಕಲ್ ಪೊಣ್ಣ ಬಾಟಿದಾಗ ತಪ್ಪಾಂಡೆ ಎಂಕಲ್ ಬಾಲೆ ಬಯ್ಯ ಬಕ್ಕ ಮಧ್ಯಾಹ್ನ ವನಸೆ ಮಲ್ಪುಗ. ಎಂಜೆ ಮನಸ್ಸು ಮಧ್ಯಾಹ್ನ ಕೆಲವು ನಮ್ಮ ಐನಾಜಿ ಕೊಡೆಗೆ ಎಂಕಲ್ ಮರನ್ ಮತ ಪೋತಾ ಏತು ತಿಂಡ್ರೆ ಕೊಡ್ತೇರು ಗೊತ್ತುಂಡೆ. ತಿಂಡ್ರೆ ಆದಿ ಜಾಸ್ತಿ ಆದಿ ಯಾನ್ಲ ಪಪ್ಪಲ ಬೈರಾಸದ ಕಟನ್ ಬೈದ ಬಕ್ಕ ನಿಕಲ್ ದಾಲಜ್ಜಿ. ವನಸ್ ವನಸ್ ಗೌಜಿ ಮಲ್ಪುಗ. ವನಸುಂಡ ಗೌಜಿ ಮಲ್ಪುಗ ವನಸುಂಡ. ಅಣ್ಣ ಗಿರಿಧರ ಓ ಪೊಣ್ಣುಲ್ಲು ನಮ್ಮ ಅನ್ನಂದಿ ಎದಿರ್ಬಲ ಬಾಲೆ ಜಾಸ್ತಿ ಕಾಲ್ ಬಿಡ್ತಿ ನಮ್ಮ ಹಾಕುಲಿ ನಮ್ಮ ಹಾಕುಲಿ ಎಂಚ ನಿಕ್ ಒಪ್ಪಿಗೆನಾ ಪೊಣ್ಣು ಒಪ್ಪಿಗೆನಾ? ಅಮ್ಮೇರೆಗಾವಡೆ ಎಂಕಾವು ಹೇಗೆ ನಮ್ಮ ಅಮ್ಮೇರಿಗೆ ಹೆಜ್ಜಿನೆ ಅಂಚತ್ತ ಅಮ್ಮೇರೆಗಾವುಂದಾನ ಎಂಕಾವುಂದು ಅಂಚ ಎಂಚ ಅಮ್ಮೇರೆ ಆವ ಪೊಣ್ಣು ನಂಗೆ ಹೋಗಲಾಪುಡು ಬಡೆ ಬಡೆ ಎಂಜಿನ ಹೋಗಲಾಪುಂಡು ಮಂಕದಲ್ಲಿ ಮರ್ಯಾದಕ್ಕೆ ಪರವಲ್ಲಿ. ಅಂಚ ಗಿರಿಧರ ಓ ಇತ್ತ ನಿನಗೆ ಆಗ್ಬೋದಾನ? ನೀವು ಕನ್ನಡವಾ? ಇಲ್ಲ ಕನ್ನಡ ಅಂಚ ಒಂದು ಪಂಡಿಲಕ್ಕ ಇತ್ತ ಈ ಮದ್ಮೈ ಆಲು ಮದ್ಮಲ್ ನಿಕುಲ್ ನಲ್ಲಿ ಎಲ್ಲ ಜೀವನ ಮಲ್ಪ್ ನಕುಲ್ ನಿಕುಲು ಜೀವನ ನೋಡು ನಂದು ಐನಟ ನಿಕಲೆದಾಲ ನಿಕಲ್ ನಿಕಲೆದಾಲ ಪಾತರ ಎತ್ತನ ಪಾತರ ನೋಡು ಪಾತರ ರಂಡಿ ಪಾತರ ರಂಡಿ ಬಕ್ಕ ಇಂಜುವಲೆ ಇಂಜುವಲಮ್ಮ ಇಂಜುವಲೆ ಯಾನು ಕೆಲವು ಪ್ರಶ್ನೆ ಏನ್ಕೇನುವೆ ಹಿಂಗ್ ಕರೆಕ್ಟ್ ಆಗಿ ಉತ್ತರ ಕೊರಾಡು ದಯಪನ್ನಾಗ ಎನ್ನ ಫ್ರೆಂಡ್ಸ್ ನಕಲು ಮಸ್ತ್ ಜನ ದೋಸ್ತ್ ನಕಲು ಅಗಲ್ ಮಾತ ಕೇನುವೇರಿ ಪೊನ್ನಾಗ ಅವ ಬರ್ಪಣ ಪೊನ್ನಾಗ ಉಂದು ಬರ್ಪಣ ಅವ ಮಾತ ಕೇನುವೇರಿ ಐಕಾತ್ರ ಹೆಂಗ್ ಕರೆಕ್ಟ್ ಮಾತ ಆಪುಣ ನಾನ ಮಾತ್ರ ಯಾಕೆಲ್ಲ ಪ್ರಶ್ನೆ ಕೇನುವೆ ಪನಲೆತ್ತ ಹಾ ಎಂಜಿನ ಪುದರ್ ಎಂಜಿನ ಪುದರ್ ಎಂಜಿನ ಪನಮ್ಮ ಎನ್ನ ಪುದರ್ ಪುಷ್ಪಾತಿ ಐದು ಗರ್ಭಾವತಿ ದೀತಲೆ ಏನನ ಬೀಡಿದ ಸಾಬೇರು ಮೋಕೆಡು ಚಿಂಟು ಬರ್ತೀನಿ ಚಿಂಟು ಪಿಂಟುಂಡ ಅಪ್ಪ ನೀನು ಸುಮ್ಮನೆ ನೀರು ಸಿಮ್ ನೀರು ಬೀಡಿ ಕಟ್ಟೋಲ್ ನಾನೊಂದು ಬೀಡಿ ಒಂಜಿ ಒಂಜಿ ವಾರ ಒಂಜಿ 500 500 ರೂಪಾಯಿ ಬೀಡಿ ಕಟ್ಟೋಲು ಅಂಚಾಲ ಸಾಬೇರ್ ನಡೆಕೊಂಡ ಸಾಬೇರಿಗೆ ಅಲ್ಲಿ ಭಾರಿ ಅಡ್ಡೆ ನಿಕ್ಕೆ ಪದಾರ್ಪಣ ಅದೇ ಗಿರಿಧರ ಏನ ಅಲ್ಲಿನ ಆರ್ಕೆಸ್ಟ್ರಾ ಟೀಮು ಸೇರಲ್ಲ ಸುವರ್ಣೆ ಎನ್ನ ದೋಷನ ಕುಳ್ಳಿ ರಕುಲ್ ಕೇನು ಬೇರೆ ಮಾರ್ರೆ ಪದ ಬರ್ಪುಣ ಅಪ್ಪ ನಾನು ಶಾಲೆಯಲ್ಲಿ ಆಡಿದ್ದ ಆಡ್ಲಾ ಅದು ಫಸ್ಟ್ ಕ್ಲಾಸ್ ಮೊದಲಿನ ಶಾಲೆ ಗಾನ ಹೋಗಿಲ್ಲ ಎಂದು ಬಂದ್ವಿ ಅಂದ ತಿಳ್ಕೊಂಡಿ ಪದ ಬರಡು ಹೇಳ ಬರಡು ಸರಿ ದೂರದಿಂದ ಬಂದಂತ ಸುಂದರಾಂಗ ಜಾನ ಮಾತಿನಲ್ಲಿ ಸೂರ್ಯಗೊಂಡ ಅಂತರಾಂಗ ಜಾನ ಆಲಾರೆ ಎಂಜಿನ ಬೌಂಡ್ರಿ ಕ್ಯಾಚ್ ಬರ್ತನ ಇರು ಅವು ಬಕ್ಕ ಅವು ಬಕ್ಕ ಅವು ಬಕ್ಕ ಹಾ ಪದ್ಯ ಪದ್ಯ ಪನ್ನಾಗ ಮಾರೆ ಕಪ್ಪೆಲಿಂಗಿದಿಲ್ಲ ಕಾಸು ಇರೇಗ ಪದ್ಯ ಬರ್ಪುಣೆ ಎಂಕ ಪದ್ಯ ಯಾರು ಪೂಜೆ ಬಕ್ಕ ಈ ಪದ್ಯ ಬನ್ನಾಗ ಯಾನ್ ಪದ್ಯ ಬನ್ನಂದಗುಲ್ವೇನ ಈ ರಂಜಿ ಪದ್ಯ ಬನ್ನಿಗೆ ನಿನ್ನಿಂದಲೇ ನಿನ್ನಿಂದಲೇ ನನಗೊಂದು ಮಗುವಾಗಿ ಅವ ಪೂರ ಬಕ್ಕ ಆತ್ ಬಕ್ಕಲ್ಲ ಮದ್ಮೆ ಆತು ಜೋಕಲಾದ ಉಂಡತೆ ಉಂದು ಎಂಗಲ್ಲ ಬೀಡಿದ ಸಾಹೇಬರು ಬೀಡಿಗೆ ಪುನಃ ಪನ್ಪಿನ ಪದ್ಯ ಎಂಕುಲ್ಲ ಇಲ್ಲಡ್ಲ ಪನ್ಪ ಆಮೇಲೆ ಮಗೆಲ್ಲ ಪದ್ಯ ಏತು ಸೋಕು ಪನ್ಪ ಗೊತ್ತುಂಡ ಏನ ಆಮೇಲೆ ಏತು ಲಾಯ್ಕ್ ಪದ ಅಂತ ಎಂಗಲ್ಲ ಪದ್ಯಕ್ಕೇನು ಆಮೇಲೆ ಬಲ್ಲೆ ಬಂದೆಯ ಬಾಳಿನ ಬೆಳಕಾಗಿ ನಿನ್ನೆ ನೀನು ಇದ್ದೇ ಕೊಲಕಾಗಿ ಅವೇಟಜ್ಜಿ ಅವೇಟಜ್ಜಿ ಬೇಜಿ ಎನ್ನ ಮತ್ತೆ ಎಡ್ಡೆತ್ತಿನ ಐದು ಬಕ್ಕ ಇತನಿಕ್ ಡ್ಯಾನ್ಸ್ ಬರ್ಪುಣ ಅಣ್ಣ ದಾದ ಗಿರಿದಾರ ಏನೇ ಬೊಂಬಾಯಿಗ್ ದಾಲ ಡಿಸ್ಕೋ ಬಾರ ಸೇರಾರ ಬೋಪಿನ ಬಲ್ಲಿ ಅತ್ತೆ ಎನ್ನ ದೋಷನ ಮಾತ ಕೇನ್ ಬೇರೆ ಮಾರಾರೆ ಅವು ಬರ್ಪುಣ ಉಂದು ಬರ್ಪುಣ ಡ್ಯಾನ್ಸ್ ಬರ್ಪುಣ ಮತ್ತೆ ಕೇನ್ ಬೇರೆ ಎಂಚ ಡ್ಯಾನ್ಸ್ ಬರ್ಪುಣ ಬರ್ಪುಣ ಅಪ್ಪ ನಾನು ಶಾಲೆಯಲ್ಲಿ ಮಾಡಿದ ಡ್ಯಾನ್ಸ್ ಮಾಡ್ಲಾ ಅದು ಅದು ವಾರ್ಷಿಕೋತ್ಸವ ಮಾಡಿದ್ದು ಮಾಡು ವಾರ್ಷಿಕೋತ್ಸವ ಮಾಡಿ పాషు పాషు పరదేశి నేను పర్ నుంచి వచ్చేసాను రోషమున్న కుర్రాళ్ళ కోసం వాషింగ్టన్ వదిలేసాను అవి అంటే బదనే సారు ఐకి కపారుట్టికి కోరిದ ಸಾರ ಅವಡು ಲಾಯ್ಕ್ ಫೆಡಕಾಯಿ ಪತ್ರ ಅಪ್ಪ ಎಂಚಾದ ಡ್ಯಾನ್ಸ್ ಸೂಪರ್ ಆಗಿದೆ ಮಗಳೇ ಸೂಪರ್ ಆಗಿದೆ ಅಂದಪ್ಪ ಆ ಸೊಂಟನಂತೆ ಮೆಲ್ಲ ಬಂದವು ಅವಳ ಸೊಂಟ ಮಿನಿ ಪೊಲಿದು ಪೋನೆ ಈತ ಮಲ್ಲ ಜೀವಕ್ಕೆ ಸಿಮೆಂಟ್ ಎತ್ತು ಬೋಡವು ಬಂದಮುಲ್ಲೆ ಎನ್ನ ಮರ್ಯಾದೆಗೆ ಪೊಡ್ಚು ಮಾರ ಅಂತ ಐದು ಬಕ್ಕ ನಿಕ್ಕ ಅಟಿಲ್ ಮಾತ ಬರ್ಪುಣ ಅಟಿಲ್ ಬರ್ತದೆ ಏನ ಮಾತ ಮಲ್ಪರೆ ಬರ್ಪುಂಡು egg gobi chilli chicken chilli paneer chilli ಟಕ್ಕರ್ ತಲ್ಲಿ ಮನಿ ಬಂದ ಕುಲ್ಲಿ ನಮ್ಮ ಬರೀ ಚೊರಬಟ್ಟು ಮಾವ ನಿಮ್ದು ಚಕ್ಕರ ತಲ್ಲಿ ಒಂದೇ ಕೊರಲ್ ವಾಡ್ನೆಕ್ ಚಕ್ಕರ ತಲ್ಲಿ ಐದು ಬಕ್ಕ ಆದತ್ತು ಎಂಕ್ biryani chicken biryani mutton biryani ಒಂದು ಪೂರ ಒಂದು ಪೂರ ಮಲ್ಪರ ಬರ್ಪುಣ ಇಜ್ಜಿ ತಿನ್ನರೆ ಬಕ್ಕ ಒಂದು ಪೂರ ಎಂಕಲ್ನ ಬೀಡಿದ ಸಾಹೇಬರು ಎಂಕ್ ಏಪಲ ಕಂತ ಕೊರ್ಪೇರು ಬೀಡಿದ ಸಾಹೇಬರು ಕಂತ ಕೊರಂತೀರ ಅವೆಂಜಿನೇ ಬೀಡಿದ ಸಾಹೇಬರು ಅವು ಬಂಡ ಬೀಡಿದ ಸಾಹೇಬರು ಬಂಡ ಅಕಲ್ನ ಈದ್ ಮಿಲಾದ್ ಗೈಕ್ ನೆಕ್ ಮತ ಆರ್ ಒಂಜಿ ಇಂಚು ಒಂದಂತ ಕಂತ ಕೊರಂತೀರಿ ನೀವಾಗಿ ಬೀಡಿದ ಸಾಹೇಬನ ಪಾತಾರೆ ಬಲ್ಲಿ ಬಂತೀರ ಅಂಚ ಆಂಡ್ ಎಂಕ್ ಪನ್ನಡ ಪಾತೇರ್ದಾನು ಪನ್ನು ತೂತಾನ ನನ್ನ ಮುಂದುವರಿಸಲೆ ನನ್ನ ಯಾಪ ಮದ್ಮೆ ಎಂಚಿನ ಒಂದು ಯಜಮಾನ್ರೆ ಇತ್ತ ನಿಕಲ ಗಿರಿರಾಜ್ ಎಲ್ಲ ಎಂಕಲ ಬಾತುಕೋಳಿಲ ಆಕುಲ ಆಕುಲ ಅಡೆ ಒಂಜಾಯರು ಅಕಲೆ ಕಲೆ ಆ ಉಂದಾತ ನನ್ನ ನಮ್ಮ ಹೆಚ್ಚ ದಿನಗೊಂದು ದಿನ ಕೊಡ್ತೀವಿ ಒಂದು ಇತ್ತ ನಮ್ಮ ಮದ್ಮೆ ಓಲ್ದಿ ಒಲಿ ಓಲ್ದಿಪ್ಪಿನಿ ನಮ್ಮ ಬಾರಿಡೆ ದೀಕ ಓಲ ಬಾರಿಡು ಬಾರಡು ಬರ್ಚಿ ಎನ್ನ ದೋಸ್ತುలు ಕಂದ ಬಟ್ಟೆ ಬರ್ತಿ ಬಾರಡು ಬರ್ಚಿ ಬಾರಡು ದಿನ ಈ ಜನ ಅವಲೇ ಬಾರಡೆ ಬರ್ತೇನೆ ಹಾಲುಗು ಬರಂದು ಬಾರಡು ಬರ್ಚಿ ಓಲ್ದಿಪ್ಪಿನಿ ಗಿರಿಧರ ಗುಡ್ಡೇಡು ದಿಕ್ಕ ಗುಡ್ಡೆ ಎಂಜಿನ ಕೋದಟ್ಟ ನಾವು ಎನ್ನ ಅಂತ ಸ್ಪೆಷಲಿಸ್ಟ್ ಬೋಡಿ ಸ್ಪೆಷಲಿಸ್ಟ್ ಎನ್ನ ದೋಸಿನಗಳು ಮಾತ್ರ ಕೇನುವೇರಿ ಅಂಗಾರ ಗುಡ್ಡೆ ಹಿಡ್ದೀಕ ನಮ್ಮ ಮದ್ಮೆ ಅವೇ ಬೊಕ ಎನ್ನ ಮದ್ಮೆಗೆ ಮಡಲ್ದ ದೊಂಪ ಮಾಡೋಡು ಐದು ಪಕ್ಕ ಪಿಂಗಾರ ಕಟ್ಟೋಡು ಬೊಂಡ ಕಟ್ಟೋಡು ಐದು ಪಕ್ಕ ಬಜ್ಜೆ ಕಟ್ಟೋಡು ಪೂ ಪಾಡೋಡು ಬೊಕ ಮಂಟಪ ಮಾತ್ರ ಪಾಡೋಡು ಅವೇ ನಾಗಮಂಡಲ ಉಂಟಾ ಹೆಚ್ಚಿನ ಮರಲು ಪಾತಿರುವ ಗಿರಿಧರ ಎನ್ನ ಸ್ಪೆಷಲಿಸ್ಟ್ ಎನ್ನಂತೆ ಮಾತ್ರ ಡಿಫರೆನ್ಸ್ ಬೋರ್ಡು ಮಾತಾಡಲ ಕೇಳಿ ಮೇರತಿ ದೋಷ ನಕಲು ಇಜ್ಜರೆ ಎನ್ನ ದೋಷ ನಕಲು ನಡುಮು ಸಾರು ಗೊತ್ತಂಡೆ ಗುಡ್ಡೆಡುಪ್ಪಡು ಗುಡ್ಡೆಡ್ ಕರ್ನೆಪುಲಿ ಕೇಪಲಪುಲಿ ಪೂರಂಡು ನೀನು ಸುಮ್ಮನಿರ ಮೊಲೆ ತಿನ್ಪಿನೇ ಫೋನ್ ಮಾರ್ರೆ ಮಲ್ಲಿಗೆ ಮರ್ಯಾದಗೆ ಪೋಚೆನ್ನ ಒಂದು ಅವ್ವ ಆಂಡ್ ಒಂದು ಯಜಮಾನ್ರೆ ನಿಕಲೆ ಒಂಜಿ ಮದ್ಮೆಗ್ ನಿಕಲ ಆನ ಬಾಟಿದ ಏತು ಜನ ಅವು ಎನ್ನ ಮೂಜಿ ಸಾರ ಜನ ದೋಸ್ತಿನ ಕುಲ್ಲಿರು ಎನ್ನ ಮೂಜಿ ಸಾರ ಅಮ್ಮೆರ್ನ ಏತಕ್ಕೆ ಇಲ್ಲಿ ಎನ್ನೊಂಜಿ ನಾಲ್ ಬಾರದ ವೈಟರ್ ನಕುಲು ಕಿಚನ್ ನಕುಲು ಪೂರ ಒಟ್ಟು ಸೇರಿದೊಂಜಿ 2,000 ಜನ ಎನ್ನ ಎನ್ನ ಗುರ್ತು 5,000 ಜನ ದಾದ ಮೆನ್ನ ದೇವಸ್ಥಾನದ ಬ್ರಹ್ಮ ಕಲಶ ಉಂಟ ಮಾರ್ರೆ ಆಪುಂಡ ಆಪುಂಡ ಬಲ್ಲೆ ಇಜಿನ ಭೋಪ ಎಂಕೊಲು ಆಪುಂಡ ಆಪುಂಡ ಬಲ್ಲೆ ಇಜಿನ ಭೋಪ ಆಂಡ್ ಆಂಡ್ and ಮಾರ್ರೆ ಒನ್ನು ಏತಲಜ್ಜ ಎಂಕಲೆ ಒಂದು ಒಂಜಿ ತಿಕ್ಕಿದಿರಣ ಹೆಚ್ಚಾತಿನ ಆಂಡ್ ಎಂಜಿನಲ ಸಾಲ ಮೂಲ ಮಲ್ಪುಗ ಮಾರ್ರೆ ಇತ್ತೆ ಬೇತೆ ಬೇತೆ ತುಲೆ ಎಂಗಲೆ ಬಂಗಾರ ಪದ್ಯ ಮತ್ತೆ ಹೆಚ್ಚ ಬಾಡ್ರೆ ತೀರಂದೆ ನಾನು ಬಂಗಾರ ಬರ್ಚಿ ಯಾನೊಂಜಿ ಹೆಚ್ಚ ಅಂದ್ ಬಂಡ ಒಂಜಿ ಯಜಮಾನ್ರೆ ಒಂಜಿ ಎಂಕ್ ಯಾನು ಕರಿಯಮಣಿ ಪಾಡುವೆ ಕರಿಯಮಣಿ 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 ಏರ್ ಪಾಡ್ನು ಕರಿಯಮಣಿ ಯಾನ್ ನಿನ್ನಡ ಮೀ ಕಟ್ಟುನಾರ ನಾಲಿಗೆ ಕರಿಯಮಣಿ ಈ ಕಟ್ಟರೆಯ ಕರಿಯಮಣಿ ಏರ್ ಕಟ್ಟುನಿ ಈರಿಯಾ ಅಮ್ಮೇರ್ ಕಟ್ಟಾಡಿ ಏನಾಡ್ದ ಮರಲ ನಿಕೊಲ್ಲ ಕರಿಯಮಣಿ ಕಟ್ಟರೆ ಅವನ್ ಮಾರ್ರೆ ಯಾನ್ ಕಟ್ಟುವೆ ಅಮ್ಮೇರ್ ಕಟ್ಟದ ಅಭ್ಯಾಸ ಉಂಡು ಮೂಲ ಕಟ್ಟದ ಮಂಡ ಸರಿ ಜೇರೆಗ್ ಅಪ್ಪ ಏರ್ ಕಡನ ದಾನಿ ಕಟ್ಟಡು ಹುಚ್ಚ ನಿನಗೆ ಅವು ಆನು ಆನು ಕರಿಯಮಣಿ ಪೊಣ್ಣ ಕಟ್ಟುಂಡ ಅವಳು ಕಂಡದ ಬಿಡದೆ ಆಪಿನಿ ಅಂಚೆ ಒಟ್ಟಾರೆ ಬತ್ತಮ್ಮ ಬರ ಬಲ್ಯಣ್ಣ ಅವು ಯಾನ್ ಕಟ್ಟುವೆ ಬಂಡ ಯಾನ್ ಕಟ್ಟುವೆ ಆಂದತ್ತ ಅತ್ಯ ಇದು ಈತ ಮಾತ ನನಗೆ ಮದ್ಮೆ ಬಂಡದಾದ ಅಂದ್ ಗೊತ್ತುಂಡ ಪುಣ್ಯಾತ್ಮ ಈ ಜನ ಎಂಜಿನ ಪೆಜಂಪಾತಿರ್ನು ಮಾರ್ರೆ ಮದ್ಮೆ ಅಂದ್ ಗೊತ್ತು ಪಂದ ಯಾನ್ ಇಡೇ ಬೈದೇನ ಈತ ದೋಸ್ತಿನ ಕಲ್ಲ ಮತ ಮದ್ಮೆಗೆ ಯಾನ್ ಪೋತೆ ಮಾರ್ರೆ ಏತು ಲಾಯ್ಕದ ಮದ್ಮೆ ಬಕ ಯಾನ್ ಪೋತಿ ಎಂಚ ಮದ್ಮೆ ಬಂಡ ಅದೇ ಮದ್ಮೆ ಬಂಡ ಆನ್ಲ ಪೊಣ್ಣಲ ಮಾಲೆ ಮಾಲೆ ಬಾಡು ಕರೆಕ್ಟ್ ಆನು ಪೊಣ್ಣಗ ಕರಿಯಮ್ಮನಿ ಕಟ್ಟು ಕರೆಕ್ಟ್ ಐದು ಲೊಕ್ಕ ಭಟ್ರು ತೂ ಬಾಡುವಿರು ತೂ ತೂ ಬಾಡಿ ಏನೋ ಚಳಿಗಾಯಿ ಪರ್ನ ಅವು ಹೋಮ ಮಾರೆ ಅವೇ ಓಮೈ ಓಮ ಇವಕ ಓಮಗು ಸುತ್ತು ಬರ್ರೆ ಓಮಗು ಸುತ್ತು ಬರ್ತೀವಕ್ಕ ಕ್ಯಾಟ್ರಿಂಗ್ ತಕಲ ವನಸ್ ಬರ್ಪುಂಡು ಐದು ಗಟ್ಟಿಡು ವನಸ್ ಮಲ್ಪುನು ಆನ ಆನ ನಿಲ್ಲಾಗ ಪೊಣ್ಣು ಪೊಣ್ಣು ನಿಲ್ಲಾಗ ಎಂಚ ಆನ ಆನ ನಿಲ್ಲಾಗ ಪೊಣ್ಣು ಪೊಣ್ಣು ನಿಲ್ಲಾಗ ಬಕ ಜೋಕುಲು ಎಂಚ ಆಪಿನ ಮಾರಾಯ ದೇವರೆವರಿಗೆ ಗೊತ್ತು ಮಾರೆ ಹೆಚ್ಚಿನ ಮರ್ಲೇರ್ ಲೆಕ್ಕ ಪಾತಿರುವ ಮಾರೆ ಆಂಡತ್ತ ನನ್ನದಲ್ಲ ಪಾತಿರಣ್ಣ ಎಂಕ್ ಜಿನಿಕದಲ್ಲ ಪಾತಿರ್ತಾರೆ ಪಾತಿರ್ ಎಂಕ್ ಕೂಡ ಮೊಳ್ಳ ಪೊಣ್ಣನ ಪಾತಿರ್ರೆಂಡು ಒಂದು ನಮ್ಮ ಮದುವೆ ಆಯ್ವಕ್ಕ ನಮ್ಮ ಸುರುಕು ಅನಿಮೂನುಗು ದೂರ ಪೋಯಿ ಅನಿಮೂನುಗು ನಾವು ಮೈಸೂರಿಗೆ ಪೋಯಿ ಆ ಮೈಸೂರು ದಾದೊಂಡು ಗಾರ್ಜಿಲ್ಲದ ಆಸ್ತಿ ಪಂಜರಂಡು ಗಾರ್ಜಿಲ್ಲದ ಆಸ್ತಿ ಪಂಜರ ತೋರೆ ಮೈಸೂರಿಗೆ ಪೋಡ ನಾ ಮೂಲುಜ್ಜ ಆಸ್ತಿ ಪಂಜರ ಐದು ಬೊಕ್ಕ ಮದುವೆ ಆಯ್ಬಕ್ಕ ನಮ್ಮತ್ತೆ ಅನಿಮೂನುಗು ಅಡೆ ಪೋಪಿನ್ ಬಿಡ್ಚಿ ನಮ್ಮ ಅನಿಮೂನುಗು ಹನುಮಾನ್ ಬಸುಟು ಕಾರ್ಲಾ ಪೋಯಿ ಹೌದಾ ಈಗ ಅವಳು ಗುಮ್ಮಟ ಇಜ್ಜನ ಗುಮ್ಮಟನ ತೀರ್ಥಿಕೊಳ್ಳೋನು ಯಾನಿಲ್ಲ ನಿನ್ನ ಬಾಯಿ ಕಟ್ಲೆ ಯಾನ್ ದಕ್ಕನು ನಿನ್ನ ಈ ಎಂಕ್ ದಕ್ಕನು ಕಟ್ಲೆ ಆವತ್ತ ಐದು ಬೊಕ್ಕ ನಮ್ಮ ಫಸ್ಟ್ ನೈಟ್ನು ಓಲ್ದಿಕ ಫಸ್ಟ್ ನೈಟ್ನು ಓಲ್ದಿಕ ನಮ್ಮ ಫಸ್ಟ್ ನೈಟ್ನು ಹೋಟೆಲ್ ದೀಕ ಹೋಟೆಲ್ ಬರ್ಚಿ ಟೌನ್ ಹಾಲ್ ದೀಕ ಕಾಪಿಗಾಡಿನ ನಾಟಕನ ಪುಣ್ಯಾತ್ಮ ಟೌನ್ ಹಾಲ್ ಅಂಚತ್ತಿ ಟೌನ್ ಹಾಲ್ ದೀನ ಮಾತಿರಲ್ಲ ತುವಾರ ಹಾಪುಣದ ಹೆಚ್ಚಿನ ಮರ್ಲೇರ್ಲೆಕ್ಕ ಪಾತಿರುವ ಮಾರೆ ಎಂಜ ಅವು ಮತ್ತೆ ಮಾತಾಡಲ್ಲ ತೂಪಿದ ಮೇಲೆ ಹತ್ತು ಪುಣ್ಯಾತ್ಮ ಎನ್ನ ಫಸ್ಟ್ ನೈಟ್ ಪೂರೆಲ್ಲ ತೂಡು ಆಪುಂಡ ಮಾತ್ರ ಇಜಿನ ಪೋಪೆ ಏನೋ ಅವು ನಿಕುಲು ಈಲ ಅಲ್ಲ ಒಂಜಿ ಕೋನದಲ್ಲ ಬರಿ ಏಕಾಂತೋಡು ಕುಲ್ದು ನಿಕಲ ಜೀವನ ನನ್ನ ತುಂಬುದ ಜೀವನದ ಬಗ್ಗೆ ನಿಕೊಂಜಿ ಆನಿ ಪ್ಲಾನ್ ಪಾಡ್ ಒಂಜಿ ದಿನ ಮಾರೆ ಅವಾಪಜಿ ಅವಾಪಜಿ ಎನ್ನ ಫಸ್ಟ್ ನೈಟ್ಗೆ 3,000 ಜನ ಆಪುಂಡು ಬಕ್ಕ ಯಾನ್ ಮಾತಾಡಲ್ಲ ಪಂತೆ ಫಸ್ಟ್ ನೈಟ್ ಬರೋಡು ಫಸ್ಟ್ ನೈಟ್ ಬಂತ ಅವು ಅವು 3,000 ಜನ ಆಪುಂಡು ಫಸ್ಟ್ ನೈಟ್ ಹತ್ತು ಪುಣ್ಯಾತ್ಮ ಅವು ಡಿನ್ನರ್ ಡಿನ್ನರ್ ಅವ್ನು ನಿಕಲ್ನ ಡಿನ್ನರ್ ಅದು ಎನ್ನ ಫಸ್ಟ್ ನೈಟ್ ಹಾ ಬಕ್ಕ ಆಪುಂಡ ಮಲ್ಲ ನಿಜ ಬಾಪ ಹಾ ಬಕ್ಕ 14 ಗಂಟೆ ರಾತ್ರಿಗೆ ಒಂಜಿ ಚಟ್ಟ ಮಾಡಲ್ಲ ಒಂಜಿ ಚಾಲ ಬೋಡು ಎಂಗಲಿ ಏನೌದು ಕಟಿಲ್ ಆಟ ಉಂಟಾ ಆಟ ಬೋಡು ಆಪುಂಡ ಮಾತ್ರ ಹೆಚ್ಚಿನ ಮಾರೆ ಆಯ್ತು ಆಯ್ತಲ್ಲ ಆಯ್ತು ಆವು ಮೇರೆ ಆಯ್ತಲ್ಲ ಆಯ್ತು ನನ್ನ ಹೆಂಗ್ ಪಾತ್ರದ ಪಾತ್ರದ ಮಾತಾಡ ಸರಿ ಇತ್ತ ನನ್ನ ನನ್ನ ಏ ಇವಳೆ ನಿನ್ನ ನಿನ್ ಗಂಡನನ್ನು ಸರಿ ನೋಡಂತೆ ಹೇಗೆ ಕಾಣಿಸ್ತಾರೆ ಅವನ ಅವನು 2 ಕಂಬದ ಮಿತ್ತು ಸಿಂಟೆಕ್ಸ್ ಟ್ಯಾಂಕ್ ತಿತ್ತಲಕ್ಕ ತೋಜರು ಸಿಂಟೆಕ್ಸ್ ಟ್ಯಾಂಕಿ ಈ ಎಂಚ ತೋಜೋ ಗೊತ್ತುಂಡ ಮೀಪಿನ ಬೆಂದ್ರದ ಗುರ್ಕೆದಲ್ಲ ಅಪ್ಪ ಸುಮ್ಮನಿರು ಸುಮ್ಮನಿರು ಅಂಚ ಈತ ಮಾತಾಂಡು ನನ್ನ ಆಯ್ನ ಹಿಡಿದು ಪಕ್ಕ ನನ್ನ ಹೆಚ್ಚನ ಬಾತಿ ದುಂಬಿಕೊಂಡು ಬರ್ಚಿ ಸರಿ ಈತ ನಿಕುಲ್ ನಿಕುಲ್ ಒಂಜಾಲೆ ಕಾಜಿ ಏಬಾ ನಿಕಲೆ ಗೊತ್ತುಜ್ಜಿ ನಿಕುಲು ಫಸ್ಟ್ ನೈಟ್ ಬಂದು ಆತಪುರ ಬಂಡರತ್ತ ಎಬೆ ಅವು ಫಸ್ಟ್ ನೈಟ್ ಅತ್ತು first night first night ಬಂಡ ಎಂಗಲ್ಲ ಬೀಡ್ದ ಸಾಹೇಬ್ ಮಾಲ್ದಿನ ಫಸ್ಟ್ ದೇವರ ಮಾರ ಎಂಚಿನ ಮರಲೇರ್ಲಕ ಬಾತೇರ ಫಸ್ಟ್ ನೈಟ್ ಆತನ ಅವು ಪಂಡ ಗಿರಿದಾರ ಈ ಪೊಣ್ಣನ ಗ್ರಾಮರ್ ಮಿಸ್ಟೇಕ್ ಡೆಂಗ್ ದಾತ ವಾಲ್ಪೊಡು ಆಪುಜಿ ಮಾರ ಎಂಜಿನಿ ಅಲ್ಲ ಕತ್ ಇಂದೇ ಮರಣ ಭಾರತ ಬಿಡಿದ ಕಲ್ಲ ಒಂಜಿ ಆಕಲ್ಲ ಪಿಕ್ನಿಕ್ ಇತ್ತು. ಆ ಪಿಕ್ನಿಕ್ ಮೊಗಲು ಪೋತೇರು ಮೊಲ್ಲ ಪೋತೋಲು ಆ ಬಿರಬನ್ನ night late night ಒಂದು ಫಸ್ಟ್ ನೈಟ್ ಆತ ಪುಣ್ಯಾತ್ಮ late late night 1.5 ಗಂಟೆ ಆತು. 1.5 ಗಂಟೆ ಅನಕ ಸಾಯ್ಬೇರ್ ಪಂಡೇರು ಸಾಯ್ಬೇರ್ ಬಕಾರ ಬರಿ ಎಡ್ಡೆ ಜನ ಆರ್ ಇಲ್ಲಡಿಗೆ ಆರ್ನನೇ ಕಾರಡ್ ಕಂತು ಮೂಲಿನ ಬುಡ್ದು ಪೋಯ್ ಅಂಚ ಅವ್ರು ಮಾತಾಡಲ್ಲ late light ನೇಟ್ light ಬಂದ್ ಪೇರತ್ತೆ ಐಕ್ ಮೂಲು first night first night ಪೂರ ಪನಂದ C C C C ಬೊಕ್ಕೊಂಜಿ ವಿಷಯ ಗಿರಿದಾರ ಫಸ್ಟ್ ನೈಟ್ ಆತಾವ್ ಲೇಟ್ ನೈಟ್ ಆವಾ ಲೇಟ್ ನೈಟ್ ಗಿರಿದಾರ ಯಾ ನಿನ್ನ ನಿಕುಲ್ ದಾಲ ಬೇಜ್ ಒಂದು ನಿಕು ಪೆದಮೇನು ತುಪ್ಪು ಎಂಜಿನಿ ಎಂಕಲ ಸಾಯ್ಬೇರು ಆತಲ ಜೋಕುಲ್ ಅತ್ತನ್ನ ಏತ್ ಪ್ರಾಯ ಅರೆ ಒಂಜಿ ಎಲ್ಪ ಎಲ್ಪತ್ರ ಅಡ್ಡು ವರ್ಷ ಪಂಡ ಮಲ್ಲೇಜ ಅವು ಪಂಡ ಅರೆಗ್ ಜೋಕುಲು ಇಚ್ಚಿ ಐಕಾಲ್ ಮೋರೆ ಮೊಲಿನ ಪೆದ್ದಿನಿ ಒಂಜಿ ಜೋಕುಲಕ್ಕನೆ ಆರೆ ಎನ್ನುದಿನಿ ಅಂದೆ ಎಲ್ಲಿಡೆ ಮೊಲಿನ ತಟೊಂದು ಬತ್ತ ಅಂಚಿಂಚಿ ಬೋಂತೆ ಆಲ್ ಬಾಯಂಗಾರೆ ಸಾಯ್ಬೇರ್ ಪಾಪ ನೀನು ಸುಮ್ಮನೆ ಉತ್ತ ವಿಚಾರಕ್ಕೆ ಮಾತಾಡಬೇಡ. ಆಯ್ತು ಆಯ್ತು ಆಯ್ತಲ್ಲ ಅಂಚಾತೆ ನಿಕುಲು ನಿಕುಲ್ ನಿಕುಲು ಒಂಜಿ ಕುಸಿಟ್ಟು ಕೈ ಕೊರಲ್ಲೆ ತುಕ ಎಂಚ ಕೈ ಕೊರಲ್ಲೆ ಕೈ ಫಿರ ಕೊರವಲ್ಲ ಸೆಕೆಂಡ್ ಮಾರ ಸೆಕೆಂಡ್ ಅಪ್ಪ ಆಯಪ್ಪ ಆಯಿ ಗಿರಿದಾರ ಎಂಜಿನಿ ಏಯ್ ನಾನು ಪೊಲ್ಪು ನನ್ನ ಪಾಲರು ಕೈ ಕೊರ್ರೆ ಮಂಡಾರ ಮಾರ್ರೆ ಪಿರಗೆ ಪರವಂತು ಜರಿ ಪನೋಡತ್ತ ಪಿರಗೆ ಅಂಚ ಯಜಮಾನ್ರೆ ಇರೋಲ್ಲಾರು ನಾನು ಮೂಲಲ್ಲ ಇದ್ದ ಇರೇಗ್ ಇರ್ನ ಮರ್ಮಲಾಪಿನ ಅಲ್ಲ ದಾಲ ರಡ್ಡು ಬಾತೆರ ಬಾತೆರ ತನ ಬಾತೆರು ರಡ್ಡು ಬಗ್ಗೆ ಬಾತೆರು ಬಕ್ಕ ಎಲ್ಲದ ಲಂಚ ನಿಂಚ ಎಂಗಲ್ನ ಬಾರಿ ಮಲ್ಲ ಮರ್ಯಾದೆದ ಕುಟುಂಬ ಎಂಗುಲು ಬಾರಿ ಮಲ್ಲ ಫ್ಯಾಮಿಲಿ ಎಂಗುಲು ಬಂಜಿಗೆ ಕಮ್ಮಿ ಅನ್ನಲ್ಲ ಮಲ್ಲೆಜ್ಜಿ ಮೇಯ್ಕು ಕುಂಟು ಕಮ್ಮಿ ಅನ್ಪುಜ ಯೋಗ್ಯವರ ಮಾರ ಈರ್ನ ಮೇಯ್ತ ಕುಂಟು ಬೋಣತ್ತ ಮಾರ ಎತ್ತಗಟ್ಟಿ ಎತ್ತಗಟ್ಟಿ ಸಮ ನರಕ ಪೊಣ್ಣು ಪುನಗ ಎತ್ತಗಟ್ಟಿ ಸಮಗಟ್ಟಿ ಮಿತ್ತುಗಟ್ಟಿ ಅಪ್ಪ ಚೀ ಅಪ್ಪ ಆಯ್ತು ಆಯ್ತಾನ ಆಯ್ತು ಆಯ್ತು ಮರ್ಯಾದೆಗೆ ಅಪ್ಪಾರು ಮಾರ ಜಚ್ಚಗಟ್ಟಿ ಏ ಸಮ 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 ತಂಬು ಎಲತ್ರನ್ ಕಟ್ರೆ ಫೆಟ್ಟಬಾರ್ದು ನೀರೇ ಅವೇನು ನೇಲಾದಾರು ಗಾಳಿ ಪಟದಲ್ಲ ಏಸಿಗೆ ಮಾತ ಮರ್ಯಾದೆಗೆ ಪುಣತ ಈ ಜನ ಬಕ ದೋಸಿನ ಕೇನ್ ಜರ ಇಂಗಿನ ಯಾಸ ಈಗಿನ ಪಾತೇರ ನಾಂಡೆ ಪಾತೇರ್ದಾಣ ಎಂಕ್ ಪಾತೇರ್ ಪಾತೇರ್ದು ಈರ್ನ ಫೋನ್ ಪಾತೇರ್ ಪಾತೇರ್ದು ಆಲಿ ಬಚ್ಚಿದು ಫೋನ್ ಮಾರ್ರೆ ಇಡೀ ಬೆಗಾರ್ ಜಪ್ಪುಂಡು ತೂವಲ್ಲ ತೂವಲ್ಲ ಅಜ್ಜ ಗಿರಿಧರ ಓ ಗಿರಿಧರ ದಾದಿ ನಿನ್ನ ಅಮ್ಮೇರ್ನ ಎಲ್ಲತ್ರೋಡು వచ్చిన ಮಾರ ಎಂಚ ನಿನ್ನ ಅಮ್ಮೇರ್ನ ಎಲ್ಲತ್ರೋಡ ಎನ್ನ ಅಮ್ಮೇರ್ನ ಎಲ್ಲತ್ರೋಡು వచ్చిನ ಈರ್ನ ಅಮ್ಮೇರ್ನ ಎಲ್ಲತ್ರೋಡು వచ్చి ಎನ್ನ ಈ ಆತ ಸಸಾರ್ ಮಲ್ಪೊಡುಂದಾಲಜ್ಜಿ ಎಂಕಲ್ನ turn over family ಎಂಕುಲು ನೆಟ್ಲ ಮೋನೆ వచ్చುವ ನೆಟ್ಟಿಲ ಮೋನೆ వచ్చುವ ಅತ್ತಿಯ ಗಿರಿಧರ ನಿಕ್ಕ ಅಂಚಲ ಬಾಜಲ ಅಪ್ಪನ ಬೋಡ ಇಲ್ಲಾರ್ದ ಅಂಚಲ ಉಲಾರ್ದ ನೀರ್ ಬೋಡ ಬಸಿ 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 ಶರ್ಬತ್ ಫರಿಯತೆ ಹಾ ಗಿರಿಧರ ಫೈನಲ್ ಫೈನಲ್ ಕಾಕಾಜಿ ಪ್ರಿಂಟ್ ಬಾಲ್ ದುಂಬು ಕಾಕಾಜಿ ಪ್ರಿಂಟ್ ಬಾಲ್ ನಮ್ಮ ಅಡ್ರೆಸ್ ಇನ್ ಪಕ್ಕ ನೋಡು ಐದು ದುಂಬು ನಿಕ್ ಫೈನಲ್ ಆದಲ್ಲಿ ನಾಲ್ ತೋರ ಹತ್ರ ತೋಡು ಪಾತೆರ ಹತ್ರ ತೋರ ಹತ್ರ ತೋಡು ಫೈನಲ್ ಫೈನಲ್ ಬಕ್ಕ ಎಲ್ಲ ಮದ್ವೆ ಪಿಂಟ అయిన ಕಾಗಜ ಪಿಂಟ అయినాక ಅವು ಅಂಚ ಒಂದು ಇಂಚ ಅಂತ ಬಂದ್ರೆ ಅಲ್ಲಿ ಅಲ್ಲಿ ನಿಕಲಿಲ್ಲದ ಗ್ರಾಂಡರ್ ಚಾಲ ದಾಲ ಕಡೆಯರನ್ನ ಉಂತಿಯ ಎಂಚಿನ ಅಯ್ಯೋ ದೇವರ ಹೆಂಗ್ ನಿನ್ನ ಕರೆಕ್ಟ್ ತೋರಂಡು ತುಕ ಮೋನೆ ಎಂಚಂಡು ಮೋನೆ ತೊಂದರೆ ತೊಂದರೆ ಎಂಚಂಡು ಒಂದು ಸಾಧಾರಣ ಬಕ್ಕ ಮೇರೆ ಅವು ಅಲ್ಪ ಎತ್ತರ ಮುಲ್ಪ ತಾಗ್ದು ಮತ್ತೆ ಎಂಕ್ ಬಂದ್ರೆ ಒಂದವು ಕರೆಕ್ಟ್ ಇತ್ತೇನೆ ತೋಡವು ಅಂದಂದು ಎಂಚಂಡು ಅಮ್ಮೇರೆ ಯಾನ್ ಪೊನ್ ನನ್ನ ಮದ್ನೆ ಅಪ್ಪಜಿ ಅಮ್ಮೇರೆ ಯಾನ್ ಪೊನ್ ನನ್ನ ಮದ್ನೆ ಅಪ್ಪಜಿ ಯಾನ್ ಪೊನ್ ನನ್ನ ಮದ್ನೆ ಅಪ್ಪಜಿ ಪೊಣ್ಣು ಬಂಜಿನಾಲು What a comedy! ಬಲತಲಿ పంచినిలికి తెలిపులే బలతలి పాలే పంజార తెలిపులే బలతలి పాలే What a comedy! Ken properties ಬಲೆ ಪಾಲೆ ಕುಸಾಲ್ದ ಪಂತದ ಎಸಲ್ ರಡ್ಡೆತ್ತ ಮೂಜನೆ ಸುತ್ತದ ಈ ಪಂತೋಡು ಇನಿತಾತ್ ಪೊರ್ತುಡು ನಮ್ಮ ದುಮ್ಮದ ಈ ಕಡೆ ಕುಸಾಲ್ದ ಚಾತುರ್ಪುರ ಮೆನಪಾಯನಕುಲು ಕೆಂಚನಕೆರೆ ಕುಸಾಲ್ ಮೊಕಲ ಕುಸಾಲ್ ಎಂಚಾಡಂದ ನಿಕಲೆ ಗೊತ್ತ ನಿಕಲ ತಾಟಿ ಆಯ್ತಾ ವಿಚಾರನ್ನು ಪನೊಂದುಂಡು ಈತ ನಮ್ಮ ತೀರ್ಪುಗಾರರನ್ನ ವಿಜಯಣ್ಣೆ ಆರು ಆರ್ನ ನುಡಿ ಕೊರ್ಪಿಂಚಿತ್ತಿನ ಪೊರ್ತು ಭಾರಿ ಶೋಕ್ ಆತನ ಎಂಕ್ ಮಸ್ತ್ ಖುಷಿ I think one of the top performances ನಾಲ್ಕು ಜನಲ roll equal divide ಆದ ಪಂಚಸ್ ಡೈಲಾಗ್ ಇತ್ತು ಅಂಚೆ ಅಲ್ಪನಾಗ ಆ್ಯಕ್ಟ್ ಬಾಸಿ ಭಾರಿ ಲೈಕ್ ಬರ್ಪಿದೆ ಬರ್ಪುಂಡು ಏನದೇ ಎಂದಕಡು ಇನಿ ಭಾರಿ ಎಡ್ಡೆ ಆ್ಯಂಡ್ ಎಂಕ್ ಮಸ್ತ್ ಖುಷಿ and very super act ಮಾತ್ರ ಟೌನ್ ಹಾಲ್ ಏನೋ ನೆಲೆಪಿಲೆ ಇನ್ನು ಬೊಕ ಮಸ್ತ್ ಬೇಗತರ್ ಇರು ಅಂಚದ್ ಐತ ರಿಸಲ್ಟ್ ತೋಜುಂಡು ಭಾರಿ ಖುಷಿ ಅಂಡ್ ಎಂಕ್. I think overall very good act and ಪಂಚಸ್ಲ ಗಡಿ ಗಡಿ ಬರೋದು ಆ್ಯಂಡ್ ನ್ಯಾಚುರಲ್ ಪಂಚಸ್ ಇತ್ತುಂಡು. Very nice and I think all the best, one of the best performance up till now. Thank you very much. ಸೊಲ್ಮಲ್ ವಿಜಯಣ್ಣಗೆ. ಇತ್ತೆ ಡಾಕ್ಟರ್ ಶಿವಶರಣ. ಬಾರಿ ಎಡ್ಡೆ, ಬಾರಿ ಎಡ್ಡೆದ ಆ್ಯಕ್ಟ್ ಒಂದು, ಬಾರಿ ಶೋಕ್ ಆತದ. ನಿಕುಲ್ನ ಪೋಯ್ ಸತ್ತಿದ್ದೆಲ್ಲ ಎಡ್ಡೆನೇ ಆತಂಡು. ಪೋಯ್ ಸತ್ತಿದ ನಿಕುಲು ಮಂತಿನ ಪೋಯ್ ಸತ್ತಿದ್ದೆಲ್ಲ, ಈ ಪೋಯ್ ಸತ್ತಿದ್ದಲ್ಲ ಈ ಸರ್ತಿ it was much better. ಮಾತ್ರ ರಾಜೇಶ್ ಎಂಕುಲ್ we could see Naveen Padil there. ಇರ್ದರ್ ನವೀನ್ ಪಡೀಲ್ನ ಫ್ಯಾನಾ? ಎನ್ನ ಗುರು, ಎಂಗಳೊಟ್ಟಿಗೆ ಮಲ್ತ ಅಂತ. ಅವೇ ಈರ್ನ ಪಂಡ ಟೋಟಲ್ ಮ್ಯಾನರಿಸಮ್ ನವೀನ್ ಪಡೀಲ್ ಲೆಕ್ಕನೇ ಇತ್ತು ಥ್ರೂ ಔಟ್. ಇರ್ ತಾಟಿ ಬೊಟ್ಟು ನಾವಡು, ನಡಪು ನಾವಡು, ಉಂತು ನಾವಡು, ನವೀನ್ ಪಡೀಲೆ ಬತ್ತಿ ಲೆಕ್ಕ ಆದಿತ್ತು ಟೋಟಲ್. ಅದು everybody's performance was good. Sitaram, ಸೀತಾರಾಮ್ನಲ್ಲ ಎಡ್ಡೆ ಆತಂದು, ಸುಧಾಕರ್ ನಲ್ಲ ಎಡ್ಡೆ ಆತಂದು, ರೇಖಾನಲ್ಲ ಎಡ್ಡೆ ಆತಂದು. It was equally, everybody had done well. ಅವು ಮಾತ್ರ ಇದಕ್ಕೆಲ್ಲ ಪಂಚಸ್ಲ ಒಂಜೇತ ಬೆರಿಕ್ ಒಂಜೇತ ಬೆರಿಕ್ ಫಟ್ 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 ಇರ್ತದೆ. ಕ್ಲೀನ್ ಅದು ಭಾರಿ ಶೋಕ್ ಅದು ಪೋತುಂಡು ಕಂಟಿನ್ಯೂಸ್ ಒಂದಿತ್ತನೆ. It is a very good performance, one of top performance. Top level, correct. Last first ಕುಡಿತಾನ ಬುದರಿಚ್ಚಿನೆ. ಸುಧಾಕರ್. ಸುಧಾಕರ್ ಇರು ಇಡೀ ಆಕ್ಸಿಡೆಂಟ್ ಕಡೆ ಒಂಜಿ ಕಾರ್ಡು ಉಂತುದಿತ್ತಾರೆ, ಕಾರ್ ಮಿತ್ತಿದ್ದು. I think ನಡುದ ಇರ್ ಟೋ ಮಿತ್ತದಿದ್ದು ಬೇ ಆಕ್ಟಿಂಗ್ ಮಾಡಿದ್ರೆ ಒಂಜಿ ಬೇತೆ ಸುಮಾರು ಜನ ಕುಡಿತಗಳು ಬರ್ಪೇರು, ಅವು ಅವು ಒಂಜಿ ಲೆಕ್ಕ ತೋಚು ಮತ್ತು ಈರ್ನ ಬೇತೆ ಹೆಂಗೆ ಆಕ್ಟಿಂಗ್ ತೋಚು ನಂಗೆ. So I think that was very super. ಭಾರಿ ಶೋ ಕಂಡು and congrats, very good effort, thank you. ನಿಖಿಲ್ ಒಂಜಿ ಎಂಡಿಂಗ್ ಇಡ್ ಒಂಚೂರು ವರ್ಕೌಟ್ ಮನ್ಪಲೆ ನಿನಗೆ. ಅದರ್ವೈಸ್ ಅವು ಎಂಡಿಂಗ್ ಬುಡುಂಡ ನಿಖಿಲ ಟೋಟಲ್ ಅದು ಭಾರಿ ಶೋಕ್ ಆದಿತ್ತು. Keep it up, Rajesh, all the best. Thank you, all the best. ಸೊಲ್ಮೆಲು. ತೂಪಿಚಿತ್ತಿನ ಬಂದುಂಡ ಏಪಲ ಪನೊಂದು ಮೂಜಿನ ಸುತ್ತದ ಪಂಥವನ್ನ ನಿಜವಾಯಿನ ಚಿತ್ತಿನ ಪಂಥ ಪುಗಾರ್ತದ ಕಲಾವಿದರು, ಪೆರ್ಮೆದ ಕಲಾವಿದರು ಚಾತುರ್ಪುರ್ ಮೆರಪವರು. ಅಂಚಾತ್ರ ಈತ್ ಮಾತ್ರ ನನಲ ಎಡೆಡ್ಡೆ ಕೂಟದ ಕುಲ್ಲ ಬರವುಲೇರು ಅಕಲಲ ಕುಶಾಲ್ ನಮ್ಮ ತೂಕ ನನ್ನ ದುಂಬುದ ಸಂಚಿಡ್ ಪನೊಂದು ಮಾತೆರೆಗ್ಲ ಸೊಲ್ಮೆ ಸಂದಾದು ಇನಿತ ಏಕೆಡ್ದ ಗೊತ್ತೊಂದು. Laugh out loud, Bale Telipale, scream and shout. It's our town, it's going down. Yakla Kudla, you know what it is. Bale Telipale, pa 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 pa. Bale Telipale.